ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ಇನ್ನಿನ ಕಲೆಗೆ ಮ್ಯಾಂಗೋದ ಕೇಕ್ ಮಲ್ತು ತೋಜಾವಂದುಲ್ಲೆ ಇಜಿಟ್ ಎಂಚ ಮಲ್ಪುನ್ ಪಂದ್ ಪನ್ಪೇನೆ ಒಂದು ಕೇಕ್ ಮಲ್ಪರೆಗೆ ಮೂಜಿ ಕುಕ್ಕು ಗೆತೊಂದೆ ಒಂದು ಮೂಜಿ ಕುಕ್ಕನ್ನ ಕಟ್ ಮಲ್ತದ ಗೆತೊನ್ವೈತೆ ಇತ್ತೆ ಕಟ್ ಮಲ್ತ್ ಗೆತೊಂದಿನ ಒಂದಿನ ಮಿಕ್ಸಿ ಜಾರ್ ಪಾಡ್ದು ಗೆತೊನ್ವೆ ಮಿಕ್ಸಿ ಜಾರ್ ಪಾಡ್ದಿನಿ ಒಂಜಿ ಕಡಾಯಿ ಪಾಡ್ದು ಗೆತೊಂದೆ ನೆಕ್ಕಿತ್ತೆ ಯಾನ್ 5 ಚಮಚದಾತ್ ಸಕ್ಕರೆ ಪಾಡೊಂದುಲ್ಲೆ ಕುಕ್ಕು ಒಂಚೂರು ಪುಳಿ ಚಂಚ ಬೊಕ ತೀಪೆ ಕಮ್ಮಿ ಇತ್ತಂತೆ ಜಾಸ್ತಿ ಸಕ್ಕರೆ ಪಾಡ್ದು ಗೆತೊಂಡೆ ಸರಿ ಮಿಕ್ಸ್ ಮಲ್ಪೇನ ಸಕ್ಕರೆ ಕರಗನ ಮುಟ್ಟ ಸರಿ ಮಿಕ್ಸ್ ಆವಡು ಸಕ್ಕರೆ ಲಾಯ್ಕ್ ನೀರು ಆವಡೊಂದಿತ್ತೆ ಗ್ಯಾಸ್ ಸ್ಲೋದ್ ಇದು ಮಲ್ಪೊಡೊಂದಿನ ಮ್ಯಾಂಗೋ ಗ್ಲೇಸ್ ಮಲ್ತೊಂದುಲ್ಲೆ ಅನಿತ್ತೆ ಮ್ಯಾಂಗೋ ಕ್ರಶ್ ರೆಡಿ ಆಂಡೆನ್ನ ಗ್ಲೇಸ್ ಮಲ್ಪರಗೆ ಅನ್ನಿಕ್ ಒಂಜಿ ಚಮಚದ ತೆತ್ತೇನು ಕಾರ್ನ್ಫ್ಲವರ್ ಪಾಡ್ವೆನಿಕ್ ಆ ಕಾರ್ನ್ಫ್ಲವರ್ನೇ ಅನ್ನು ಒಂಜಿ ಮೂಜಿ ಚಮಚದ ನೀರಿಟ್ಟು ಕಲಡತ್ ಪಾಡೊಂದುಲ್ಲೆ ಸರಿ ಮಿಕ್ಸ್ ಮಲ್ತದು ಒಂದು ಮಿಕ್ಸ್ ಮಲ್ಪನಗ ಜಾಸ್ತಿ ನೆಕ್ ಒಂತ ನೀರ್ಲೈತೆ ಆ್ಯಡ್ ಮಲ್ತಂದುಲ್ಲೆ ಅವು ಪಾಡೋಡು ದುಂಬು ನೆಕ್ ಕಾರ್ನ್ಫ್ಲವರ್ ಮಿಕ್ಸ್ ಮಲ್ಪನೇ ಒಂಜಿ ಕಪ್ ದಾತ್ ಮಲ್ತಿದ್ಲ ನೀರು ಐಟೆ ಮಿಕ್ಸ್ ಮಲ್ತಲ ಪಾಡೊಲಿ ಸಪರೇಟ್ ಆದ್ಲ ನೀರು ಪಾಡೊಲಿ ನೆಕ್ ನೀರು ಒಂಚೂರು ಪಾಂಡ ಎಡ್ಡೆ ಆಪುಂಡು ಇಚ್ಚಿನ ಹೊರನೆ ಗಟ್ಟಿ ಆದ್ ಒಂದು ಸರಿ ಬರ್ಪುಜಿ ಹದ ಸರಿ ಆಪುಜಿ ನೆತ್ತ ಸರಿ ಮಿಕ್ಸ್ ಮಲ್ತ ನೋಡೊಂದಿನ ಒಂದು ಪಾಡ್ದೆ ಬೊಕ ನಿಗಲ್ ಪಾಡ್ದಿನ ಸಕ್ಕರೆ ಕಮ್ಮಿ ಇತ್ತಂಡ ತೀಪೆ ಟೇಸ್ಟ್ ತೂದು ಸಕ್ಕರೆ ಪಾಡೊಲಿತ್ತೆಲ ಬೋಡಾಂಡ ಮಾತ್ರ ಸಕ್ಕರೆ ಪಾಡೊನ್ನೆ ಇಚ್ಚಿನ ತಲೆ ಸಕ್ಕರೆದ ಅಗತ್ಯ ಇಚ್ಚಿ ಕುಡೋರ ಪಾಡೋಡು ಪಂದ್ ಬೊಕ ಒಂದೇನು ಜಾಸ್ತಿ ಕೊತ್ಪರ ಇಜ್ಜಿಲ್ ಒಂಜೇ ಸರ್ತಿ ಒಂದು ಕುದಿ ಬನ್ನಗನೆ ಬಂದ್ ಮಲ್ಪುಡು ಇಚ್ಚಿನ ಗಟ್ಟಿ ಆಪುಂಡು ಕಾರ್ನ್ಫ್ಲವರ್ ಪಾಡ್ದನ ಮಂಚ ಅದು ಬೇಗ ಗಟ್ಟಿ ಆಪುಂಡು ಈ ಅದಕ್ಕೆ ಬಂದಾಗ ಗ್ಯಾಸ್ ಬಂದ್ ಮಲ್ಪುಡು ಇತ್ತೇನು ಸೈಡ್ ದೀತೇನು ಚಪ್ಪರಿಗೆ ಇತ್ತೇನು ವಿಪ್ಡ್ ಕ್ರೀಮ್ ರೆಡಿ ಮಲ್ಪೆ ದುಂಬು ವಿಪ್ಡ್ ಕ್ರೀಮ್ ವಿಸ್ಕರ್ಡ್ ಮಲ್ತುತ್ತೀನಿ ಕೈಟೆ ಮಿಕ್ಸ್ ಮಲ್ಪ ಮಸ್ತ್ ಟೈಮ್ ತಗೊಂಡಿತ್ತಂಡು ಐತಲ್ಲ ವಿಡಿಯೋ ಡಿಸ್ಕ್ರಿಪ್ಷನ್ ಪಾಡ್ಬೇಕು ಕೇಕ್ ಮಲ್ದಿನ ಒಂದಿಟ್ಟು ಬೇಗ ಹಾಕೊಂಡು ರೆಡಿ ಆತಂಡು ಇಂಚ ಅದಕ್ಕೆ ಬಂದಾಗ ಒಂದು ರೆಡಿ ಆತಂಡು ಬಂದಡ್ತ ಇತ್ತನ್ನಕ್ಕೆ ವೆನಿಲ್ಲದ ಪ್ರೀಮಿಕ್ಸ್ಗೆ ತೊಂದೇನು ಕೇಕ್ ಮಲ್ಪರೆಗೆ ಒಂಜಿ ಬೌಲಿಗೆ ಪಾಡೊಂದಿಲ್ಲ ಈ ಕಪ್ಪುಡು 2 ಕಪ್ ಪಾಡುವೇನು ಆ 2 ಕಪ್ ಪಾಡ್ದಿನಕ್ಕೆ ಒಂಜಿ ಕಪ್ ನೀರು ಪಾಡೊಂದಿಲ್ಲ ಚೂರು ಎಕ್ಸ್ಟ್ರಾ ಪಿನಿ ಬೋಡಾಂಡ ಚೂರು ನೀರು ಪಾಡೊಂದಿಲ್ಲ ಜಾಸ್ತಿ ನೀರು ಪಾಡುಚ್ಚಿ ಸರಿ ಮಿಕ್ಸ್ ಮಲ್ತ ನೋಡು इंच गंटे गंटे पर बल्ले पूरा सरी मिक्स आवडुंदेने सरी मिक्स मल्तुंदेंदु ಈಗ ಅದಕ್ಕೆ ಬರೋಡುಂದು ತೆನ್ ಕೇಕ್ ಮಲ್ಪರೆ ಕೇಕ್ ಟಿನ್ಗೆ ತಂದೆ ಒಂದು ಕೇಕ್ ಟಿನ್ಗೆ ಎಣ್ಣೆ ಬಕ್ಕ ಮೈದಾ ಡಸ್ಟ್ ಮಲ್ತಿದ್ದೆ ಎಕ್ಸ್ಟ್ರಾ ಇತ್ತಿನ ಮೈದನ್ ಗೆತ್ತದು ಇಂಚ ಮಲ್ತಿದ್ದೆ ನೆಕ್ಕೆ ಅನ್ನೊಂದೇನು ಪಾಡೊಂದುಲ್ಲ ಇಂಚ 2 ಸತಿ ಬುಟ್ಟುದ್ಗೆತ್ತು ನೋಡೊಂದಿನ
ತೆನ್ ಗ್ಯಾಸ್ ಇಡು ಒಂಜಿ ತೂಪ್ ದೀದು ಐಕ್ ಉಪ್ಪು ಪಾಡ್ದು ಒಂಜಿ ಸ್ಟ್ಯಾಂಡ್ ದೀತೆ ತೈಕ್ ಬೇಯರ್ ದೀಪಂದನ ನಾನು 45 ಮಿನಿಟ್ಸ್ 45 ನಿಮಿಷ ಬೇಯ್ಪವಂದನ ಇದು ಕೇಕ್ ಇತ್ತೆ ರೆಡಿ ಆತನ నేను చపాతీలు ఇది గీపిస్తాను నేను కట్ మల్తిగేతాను నేను రెడ్ పార్ట్ మల్తి కట్ మల్తిగేతుంది ಮೂಜಿ ಲೇಯರ್ದ ಬೋಡಾಂಡ ಮೂಜಿ ಕಟ್ ಮಲ್ತಿಗೇತಾನು ನಿಕ್ಲು ಇದನ್ನಕ್ಕೆ ಶುಗರ್ ಸಿರಪ್ ಪಾಡುಂದಿಲ್ಲ ಶುಗರ್ ಸಿರಪ್ ಪಾಡ್ನೆಟ್ಟು ಕೇಕ್ ಸಾಫ್ಟ್ ಆಪುಂಡಮ್ಮ ಏನು ರೆಡ್ ಎಕ್ಲ ಪಾಡ್ದಿಗೇತಾನು ಬಕನೆ ಕೇಕ್ ನಾನು ಥ್ರೆಡ್ಡ್ ಕಟ್ ಮಲ್ದಿ ನಾವು ಎಂಚ ಪಂದೆ ಒಂಜಿ ಕೇಕ್ ಇಟ್ಟು ತೂಚದೆ ಆಯ್ತಾ ಲಿಂಕ್ ಡಿಸ್ಕ್ರಿಪ್ಷನ್ ಪಾಡುವೆ ಸರಿ ಚಂಡಿ ಆವಡುಂದು ಇತನ್ ವಿಪ್ ಕ್ರೀಮ್ ಪಾಡನಿಕ್ ತೆಕ್ಕುಡಿ ಕಡೆ ಸರಿ ಮಲ್ತಿಂಚ ಪಾಡನೋಡು तनिक मैंगो ग्लेज पाड़वे ಒಂದು ಪೂರ ಹೋಮ್ ಮೇಡ್ ಅಂಚದು ಜೋಕ್ಲೆಗ್ಲ ಇಷ್ಟ ಆಪುಂಡು ಮಲ್ಪರೆ ನಮಕ್ಲ ಸುಲಭ ಆಪುಂಡು ಪ್ರೀಮಿಕ್ಸ್ ಬೊಕ ವಿಪ್ ಕ್ರೀಮ್ ಕೇಕ್ ಶಾಪ್ ತಿಕ್ಕೊಂಡವು ಪೂರ ಕಡೆಡ್ಲ ಇತ್ತೆ ತೆಕ್ಕೊಡೊಂಜಿ ಲೇಯರ್ಲ ದೀಪನ ನನಗೆ ಲಂಚನೆ ಪಾಡ್ದಿಗೆ ತಿನ್ವೆ साइड एग्ला पाड़वेना पूरा रेडी मल्तिगे तंदे मत्त मित्त लंचने पाड्दिगे तन्वे ಸೈಡ್ ಡೆಕೋರೇಟ್ ಲವಂತೆ ಮಲ್ತದ್ಗೆ ತಂದೆ ಮಿತ್ತು ಕೂಡ ಏನು ಕ್ರೀಮ್ ಪಾಡೊಂದಿಲ್ಲ ಒಂದು ಈಸಿ ಉಂಡು ಮಲ್ಪರೆ ಇಗ್ಲ ಬಂಗ ಇಜ್ಜಿ ನಿಗುಲರೆಂಚ ಟ್ರೈ ಮಲ್ತುಲೆ ಮ್ಯಾಂಗೋ ಕಟ್ ಮಲ್ತಿನ ಕುಕ್ಕು ಅನಿಂಚ ರೌಂಡ್ ಕಟ್ ಮಲ್ತಿಗೆ ತಂದೆ ಐಟ್ ಡೆಕೋರೇಟ್ ಮಲ್ಪೇನೆ ಏನು ಮಲ್ದಿನ ಕೇಕ್ ಎಂಚಾತನ್ ಬಂದು ಕಮೆಂಟ್ ಮಲ್ಪಲೆ ರೆಡಿ ಆತನೆಲ್ಲ ಮ್ಯಾಂಗೋ ಗ್ಲೇಸ್ ಕೇಕ್ ನಿಕ್ಲೋರೆಂಚ ಟ್ರೈ ಮಲ್ಪಲೆ ಕಟ್ ಮಲ್ಪೇನೆ ओके बाय।